ಓಲಾ ಎಂಕ್ ತೂಯಿ ಲೆಕ್ಕ ಪುಂಡಿರೇನು ಏರ್ ಪಂಡು ಗೊತ್ತಾಯಿಜಿ ಗುರ್ತ ಪನ್ಬರ ಓಲಾ ಎಂಕ್ ತೂಯಿ ಲೆಕ್ಕ ಪುಂಡಿರೇನು ಏರ್ ಪಂಡು ಗೊತ್ತಾಯಿಜಿ ಗುರ್ತ ಪನ್ಬರ ಓಲಾ ತೂಯಿ ಲೆಕ್ಕ ಪುಂಡತ್ತೆ ಅಂದ ಓಲಾ ತೂಯಿ ಲೆಕ್ಕ ಪುಂಡತ್ತೆ ಈರು ಏರು ದಾರಿ ಪಂಡು ಜನ್ಕ ಗುರ್ತ ಪನ್ಬರ ಪಂಚಕೆನ್ಲೆ ರೋಗು ಪೋಪಿನಲ್ ಪತ್ತಾರೆ ಬಿತ್ತಲು ಆಯ್ತಾ ಬರಿಯೇ ಇತ್ತಿನೊಂಜಿ ಮಾರ್ಗ ತೂತಾರ ಮಾರ್ಗ ಜತ್ತಿ ಕೂಡ್ಲೆ ಮಲ್ಲ ತೋಡು ತೂತಾರ ಮಾರ್ಗ ಪೊಗ್ಗು ನಾಗ ಒಂಜಿ ಅಂಗಡಿ ಉಂಡತ್ತೆ ಅಂಗಡಿ ಏಪಲ್ ಒಂಜಿ ಪರಬೆ ಉಂಡತ್ತೆ ಅಲ್ಪನೊಂತ ಸೊಂಬು ಕೊಂಡ ಬಿತ್ತಲುಂಡತ್ತೆ ಬಿತ್ತಲಿಡು ಮಲ್ಲ ಇಲ್ಲಿ ತೂತಾರ ಇಲ್ಲಿ ಪೊಗ್ಗು ನಗ ಮಲ್ಲ ಚಾಲ ತೂತಾರ ಇಲ್ಲ ಎದುರು ರಡ್ಡು ಮಲ್ಲ ನಾಯಿ ತೂತಾರ ಇಲ್ಲಿ ಪೊಗ್ಗು ನಾಗ ಮಲ್ಲ ಚಾವಡಿ ತೂತಾರ ಚಾವಡಿದ ಬಲ್ತ ಮೈಟ್ ಮಂಚ ತೂತಾರ ಮಂಚ ಮಿತ್ತ ಚೈದಿ ನೊಂಜಿ ಅಜ್ಜನ ತೂತಾರ ಚಾವಡಿದ ಎಡದ ಮೀಟಿ ಕೋಣೆ ತೂತಾರ ಕೋಣೆದೆದುರು ಪಾಡು ದಿನ ಪಟ ತೂತಾರ ಪಟೊಟ್ಟಿ ನಕ್ಲೆ ಮದ್ಮೆಗಿರ ಪೋತಾರ ಪಟೊಟ್ಟಿ ಪೊಣ್ಣ ನೀರು ಹೊಲ ತೂತಾರ ಗುತ್ತೂದರ್ನ ಬುಡದಿ ಗಿತ್ತ ಪಾತಿರ್ತಾರ ಲೆಕ್ಕ ಉಳ್ಳಲಾಲ ಮೋನ ತೂತಾರ ಪಟೊಟ್ಟಿ ಅಂಜೆವುನ ಇರಗೆ ಗುರ್ತೊಂಡ ಗೊತ್ತುದಿಲ್ಲ ದಾರು ಗೆತ್ತ ಪುದರು ಗೊತ್ತುಂಡ ಎನ್ನ ಲೆಕ್ಕ ಉಲ್ಲೆರಾರು ತೂತಿನ ನೆಂಪುಂಡ ದಾನಿ ಗುರ್ತ ಇಜ್ಜಂತೆ ಗುತ್ತುದಾರುತ್ತ ಏಸೆ ಇಟ್ಟು ಜನಾರು ದೇವರನ್ನತ್ತ ಎನ್ನ ಕೈ ಪತ್ತಿ ಕಂಡ ನೀಯೇ ಆರೆ ಇರತ್ತ ಎನ್ನ ಕೈ ಪತ್ತಿ ಕಂಡ ನೀಯೇ ಆರೆ ಇರತ್ತ ಅಂದೆಯ